ಹಲೋ ಹಾಯ್ ಎಂಚೆಲ್ಲರ್ ಮಾತ ನಮ್ಮ ಇನ್ನೊಂಜಿ ಮುಡಿಪು ಪೋಂದಿಲ್ಲ ಮುಡಿಪು ಮೆಗ್ದಿನ ಬಾ ಮಗಲೇನ್ ತೀರ ಪೋಂದಿಲ್ಲ ಅಂಚ ಪೋದು ಒಂಚೂರು ಕಜ್ಜಿಪು ಪೂರ ದಾಲೇಜಿ ತೋಡು ಒಂಜಿ ಪೇಂಟೆ ಪೋದು ಒಂಜಿ ಕಜ್ಜಿಪು ಮೀನ್ ದಾಲದೆ ಬರಡು ಅಂಚ ಒಂಜಿ ಎಲ್ಲಿ ವಿಡಿಯೋ ಮನ್ಪುಗಂದು ಅದೇ ಅಂಚ ನಿಂಗ್ಲ ವಿಡಿಯೋಗು ಲೈಕ್ ಮನ್ಪುಲೆ ಅಂಚ ನೇರೆಂಗ್ಲ ವಿಡಿಯೋ ಸಬ್ಸ್ಕ್ರೈಬ್ ಫಸ್ಟ್ ಟೈಮ್ ಎಂಕ್ಲ ವಿಡಿಯೋ ತೋಂದಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮರಪ್ಪೊಚ್ಚಿ. ಓಕೆ, ತೂಕ ಪೋದು ಬರ್ಕ. ಮುಲ್ಪ ಎಂಕಲು ಮುಡಿಪು ಪಾಯರ ಸುಲತ ತೂಲೆ ಮಗಲಿಗೆ ಸೇಮೆ ದಡ್ಡೆ ಕೋರಿದ ಕಜ್ಜಿಪು ಪೂರ ಪತೊಂದು ಪೋಂದುಲ್ಲಲ್. ಅಕ್ಲೆಗ್ ನಮ ತೀಯರ ಪೋನಗ ಪೂರ ಪತೊಂದು ಪೋಲಿ ದಾಲ ಮಂತುನ ಇತ್ತುಂಡ ಇಂಚ ಹೋಟೆಲ್ದ ಪೂರ ಕನಪುನ ಇಲ್ಲಲೆ ಕೊನೊಂಡು ಎಡ್ಡೆ ಪಂದ್ ಇಲ್ಲಲ್ದೆ ಕೊನೊಲಿ ಮಂತುದು ಕೊನೊಲಿ. ಅಂಚ ಮೂಲು ಮಗಲೆ ಕೊನೊಂದುಲ್ಲಲ್. ದೇವುಲು ಎನ್ನ ಮಗಲು ಬೇಲೆ ಪಿದಾಡೊಂದುಲ್ಲಲ್ ಪೋಂದುಲ್ಲಲ್ ಬೇಲೆ ಪಿದಾಡ್ದು ಕಾಂಡೆ. ಎಂಕಲ್ನ ಜೂಜು ಉಂತುಲೆ ಜೂಜು ಕುಲ್ಲುದು ಎಂಕಲ್ ಕಾಂಡೆದ ಪೊರ್ತು ಪೂರ ಪಿದಾಯ್ಡ್ ಜಾಲ್ಡ್ ಪೂರ ಒಂಚೂರು ಕಟ್ಟು ಪಾಡುವ. ಇತ್ತೆ ತುಲೆ ಎಂಕಲು ಇಡೆ ಬತ್ತ ಸುಸ್ಮಿ ನಡೆ ಸುಸ್ಮಿ ತುಲೆ ಒಂಚೂರು ತೋರಾತಾಲ್. ಅಂಚ ಬತ್ತದ ಮುಡುಪು ಇತ್ತೆ ಬತ್ತನಾತ್ರ ಇತ್ತೆ ಅಲ್ತಿರ್ದು ಬಯ್ಯ ಆತನ ಎಂಕಲ್ ಬನ್ನಾಗ. ಇತ್ತೆ ಎಂಕಲ್ ಸ್ಟೇಟ್ ಬ್ಯಾಂಕ್ಗ್ ಮೀನು ದೆತ್ತೊಂಡ್ರೆ ಬತ್ತೆ ಎಂಕ್ಲೆ ಬೋಡ್ತನೆ ಮುರು ಮೀನು. ಅಂಚ ಎಂಕಲ್ ಕತ್ತಲ್ಯಾಂಡ್ ಪಂಡದು ಮುರು ಮೀನು ಮನ್ಪದೆ ಮುಲ್ಪ ಮನ್ಪದೆ ಕೊನೀನಿ ಇಲ್ಲ ಕನತ್ನಿ ಇಲ್ಲಾಗ. ಇತ್ತೆ ಇಲ್ಲಾಗ ಬಸ್ಸಿಟ್ಟು ಬರೋಂದುಲ್ಲ ಮುಲ್ತೊರ್ದು ಸ್ಟೇಟ್ ಬ್ಯಾಂಕ್ ಹಿಡ್ದು. ಇತ್ತೆ ತೂವೊಲಿ ಎಂಕುಲು ಬತ್ತ್ ಕೂಡ್ಲೆ ಸುಲತ ಮೂಲು ಮೀನು ಮಸ್ ಫ್ರೈ ಫ್ರೈ ಮನ್ಪೆರೆ ಮಸಾಲ ಒರಂಕಾವೊಂದುಲ್ಲಾಲ್. ಅಂಚ ಬೇಗ ಮರಕಾದ್ ಬೊಕ್ಕ ಬೇಲೆ ಬೇತೆ ಬೇಲೆ ಮನ್ಪುಗ ಪಂಡದು ಫಸ್ಟ್ ಮೀನು ಒಂಚೂರು ಉಪ್ಪು ಇಪ್ಪುಂಡು ಮಸಾಲೆ ಇಪ್ಪಾಡು ಪಂಡದು ಫಸ್ಟ್ ಬತ್ತಲೆಕ್ಕನೆ ಎಂಕುಲು ಮಸಾಲೆ ಒರಂಕಾಯ ಐದಕ್ಕೆ ಒಂಚೂರು ಬೆಂದರು ತೂ ಪಾಡ್ರೆತ್ತನು ಬೆಂದರು ತೂ ಪಾಡ್ದಾದ್. ಇತ್ತೆ ಸುಲತ ತುಲೆ ಕುಂಟಾರ್ದರಕಿದರೊಂದುಲ್ಲಾಲ್. ಸುಲತ ಇಲ್ಲಗ್ ಎಂಕ್ಲೆಲ್ಲಾಗ ಬೈದಿನಿ ರಜೆ ಶಿವರಾತ್ರಿ ರಜೆ ಉಂಡು ಪಂಡದು ಅಂಚ ಬೈದಿನಿ ಅಲ್. ಅಂಚ ಮುಲ್ಪ ತುಲೆ ಜೂಜು ಬಯ್ಯಾಡು ಕುಲೊಂದಿ ದಂಡೆಡ್ ಆಯನೊಂಜಿ ಬಯ್ಯದ ಪೊರ್ತು ಪೂರ ಎಂಕ್ಲು ಪುಚ್ಚೆನ್ ಒಂಚೂರು ಬುಡ್ಪ ಕಟ್ಟು ಪಾಡುವ ಒಂಚೂರು ಪಿದಾಯಿ ಪೂರ ಒಂಚೂರು ಜಾಲ್ಡ್ ಉಂದು ಆಪುನ ಇಜಿನ ಎಂಕ್ಲು ಬುಡ್ಪುನಿ ಎಜ್ಜಾಕ್ಲೇನು ತಲೆ ಮಾತ್ರ ಬುಡ್ಪುನಿ ಪಿರೊಂಜಿ ಪುಚ್ಚೆನ್. ಇತ್ತೆ ತೂಲೆ ಸುಲತ ಮುಲ್ಪ ಫ್ರೈ ಮಂತೊಂದುಲ್ಲಾಲ್ ಮಧ್ರಾತ್ರಿದ ವನಸ್ಗ್ ಮೀನು. ಎಂಕ್ಲ ಇಲ್ಲಡ್ ಜೋಕ್ಲೆ ಪೂರ ಮುರು ಮೀನು ಆಗ್ತಂಡ ಬೇತೆ ಓಲ ಜಪ್ಪುಜ್ಜಿ. ಅಂಚ ಎಂಕ್ಲು ಮುರು ಮೀನು ನಾಡ್ದು ದೆತೊಂದತ್ತೀನಿ. ಮುರು ಮೀನನ್ನು ಮಾತ್ರ ತಿನ್ಪೇರು ಬಾಕಿದ ಬಂಗುಡೆ ಪೂರ ಅಂತನ ಜೋಕ್ಲೆ ತಿನ್ಪುಜೆರ್. ಅಂಚ ಮುರು ಮೀನು ಫ್ರೈ ಮನ್ಪೆರ್. ಮುರು ಮೀನು ಫ್ರೈ ಮಸ್ತ್ ಎಡ್ಡೆಲ ಆಪುಂಡು. ಮುರು ಮೀನು ಅತ್ತು ಡಿಸ್ಕೋ ಮೀನು ನಮ ದೆತೊನ್ನಿ ಮುರು ಮೀನು ಅತ್ತು. ಅಂಚ ಯಾನ್ ಡಿಸ್ಕೋ ಮೀನು ಹತ್ರ ಮುರು ಮೀನು ದೆತೊನಗ ಪಂಡದು ಪೋಯಿನಿ. ತುಲೆ ಫ್ರೈ ಮಂತ ಮಸ್ತ್ ಶೋಕ್ ಆಪುಂಡು. ರಾತ್ರಿ ಅದೊಂದು ಎಂಕ್ಲು ವನಸು ಮಂತೊಂದುಲ್ಲ. ಬೊಕ್ಕಲೆ ಒಂಜಿ ನೀರುಳ್ಳಿ ಲಿಂಬೆ ಪುಳಿ ಪೂರ ದೀದ್ ಮೀನು ತಿನ್ನೋಡು ಮಸ್ತ್ ಐನ ಟೇಸ್ಟ್ ಬೇತೆ ಉಪ್ಪುಂಡು ಐನ್ ತಿನ್ನಾಗ. ಅಂಚನೆ ಎಂಕ್ಲಂದು ಒಂಜಿ ಎಲ್ಯ ವೀಡಿಯೋ. ಅಂಚನೆ ಲೈಕ್ ಮನ್ಪುಲೆ ಎಂಕ್ಲ ವೀಡಿಯೋಗು. ಓಕೆ, ಬಾಯ್, ನೆಕ್ಸ್ಟ್ ವೀಡಿಯೋ ತೂಕ.